ಹೋದ್ ಬಂದ್ರೆ ಬೊಕ್ಕಣಿ ಹೋದೋ ಅನಿತಿ ಚಿಕ್ಕಪ್ಪ ಸೀಟಿ ಸಿರಿಗುಡಾಲ ಸಂತಾನ ಬಡಕಿನ ಗಿರಮ್ಮ ಕುಟ್ರೋ ಸಾಲ 6 ಮುಡಿ ಬೀಜ 3 ಮುಡಿ ಬೀಜವರೆಗೆ 40 ಮುಡಿ ಅಕ್ಕಿ 12 ರೂಪಾಯಿ ಕೊಡ್ಬೇಕು. ಆಸೆ ಸಫರ್ಪು ನಡುಗುಂಪು ಗುಂಪಿನಲ್ಲಿ ಹುಲ್ಲಿನ ಗಿಡ ಮುಗುಡಲ್ಲ ಮೊರಟಲ್ಲ ಮುಗುಡು ಮೀಸೆ ಉಂಟು ದಾರಂ ತಾವು ತಮ್ಮ ತಲ್ಕೋರ್ ತಿಮ್ಮ ದಾಂಟ್ಯಪ್ಪಣ್ಣ ದೋಂಟ್ಯಪ್ಪಣ್ಣ ರಣ್ಣ ಮಲ್ಲ ಕೋಟಿ ಕಡೆ ಮುದ್ದ ಸಾಕ್ಷಿ ಮುಡಿಗೆ ರುಚಿ ಚಿಟ್ಟಿರಿ ಮಜಲ್ಲ ಪಂತಿ ಪಂತಿ ಮೇಪು ಎನ್ನ ದಿಕ್ಕಿ ಬಲ್ಲು ಗುಡ ಅಂದ್ಬೊಕ್ಕ ಯಾಂದಾನೆಗೆ ದಾಯಿ ದಿಕ್ಕ ಬಲ್ಲು ಗುಡ್ಜ ಎಂಕ್ ತೆರಿ ಮೈಪ್ ಅಂದ್ಬೊಕ್ಕ ಯಾಂದಾನೆಗೆ ದಾಯಿ ಬೋಡ್ನ ತೆರಿ ಮೈತಿಜ ಎನ್ನ ಕುಡ್ಪಾಕ್ ಮುಚ್ಚಿ ಎಲ್ಕುಳ್ಕೊಡೆ ಬೊಕ್ಕ ಯಾಂದಾನೆಗೆ ದಾಯಿ ಬುಚ್ಚೆ ಎಲ್ಕುಳೆ ಬತ್ತಿಜ ಎಂಕ್ ಪೇರು ಕುಟ್ಟುದು ಉಂಪು ಆಡಂದು ಒಕ್ಕ ಯಾಂದಾನೆಗೆ ದಾಯಿ ಬೊಡ್ನ ಪೇರು ಕುಟ್ಟುದು ಉಂಪು ಬಾಡಿಜ ಪೆತ್ತನ್ ಪಿಲಿ ಬತ್ತಿ ಒಕ್ಕ ಯಾಂದಾನೆಗೆ ದಾಯಿ ಬೆಡ್ಕಾರ ಬೆಡಿ ದಕ್ಕಜ ಎನ್ನ ಬೆಡಿ ಉದಾಲ್ ಬತ್ತಿ ಒಕ್ಕ ಯಾಂದಾನೆಗೆ ದಾಯಿ ಕೋರಿ ಉದಾಲ್ ಒಕ್ಕುಜ ಎನ್ನ ಕೋಕಾಯಿ ಮುಂಡುಗಾಟಿ ಒಕ್ಕ ಯಾಂದಾನೆಗೆ ದಾಯಿ ಆಚಾರಿ ಕೋಕಾಯಿ ಉಂಡಿಜ ಅನ್ನ ಉಳಿ ಬಾಜಿ ಕಲ್ಲು ಏರ್ಕೊಂಡು ಒಕ್ಕ ಯಾಂದಾನೆಗೆ ಪೇಪರ್ ಆತು